ಹಾಯ್ ಎಂಚೊಲ್ಲರು ಯಾನಿನ್ ಇಲ್ಲಡಲ್ಲತ ಅಂಚ ಮಗಲ್ನ ಒಟ್ಟು ಕುಲೊಂದು ನಿಂತುಲೆ. ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ಮಾತೆಲ್ಲ ಇನ್ನು ವೀಕೆಂಡ್ ಅತ್ತೆ ಒಡೆ ಪೂರ ಹೋದಿತ್ತಾರೆ ಒಣಸ್ ಮಲ್ತಾರೆ ದಾದೆ ಕಜಿಪು ಕಾಣದಾದೆ ತಿಂಡಿ ಎಂಕ್ಲೆಗೆ ಪೂರಿ ಎನ್ನ ಮಗಲ್ ಪೂರಿ ಮಲ್ತೀನಿ ಯಾನು ಕೈತೀನಿ ಬೊಕ್ಕ ಬಾಜಿ ಮಲ್ತೆ ಪೂರಿ ಬಾಜಿ ಬೊಕ್ಕ ತೌತದ ಕಜಿಪು ಮುಂಚೆ ಕಜಿಪು ಮಲ್ತೆ ಮೂಲ್ ಬಾರಿ ಬರ್ಸೋ ಫುಲ್ ಕತ್ತಲೆ ಆತನು ಪೂರ ಕತ್ತಲೆ ಬರೋದುಂಡು ತುಲೆ ಬೊಕ್ಕ ನಿಕುಲ್ ಚಾ ಬರಿಯರೆ ದಾದೆ ತಿಂಡಿ ಒಣಸಾಣೆ ಕಜಿಪು ದಾದೆ ಎಂಕ ಹೊಂತೆ ತೊಜಂಕ್ ಕೊಯ್ದು ಕನ ತೊದಿತ್ತುಂಡು ನಾನು ಅವೇನು ಜಾತದು ಅಜಪ್ಪೋಡು ಅಜತ್ತದು ಅವೇನು ಕ್ಲೀನ್ ಮಲ್ತದು ಪಲ್ಯ ಮಲ್ಪೋಡು ಬೈಯಾಡು ಕಾಣೆಗೆ ತೌತೆಲ್ಲ ಮಧ್ಯಾಹ್ನಗೆ ತೌತೆ ಕಜ್ಜಿ ಮಲ್ತಿನ ಅವು ಮುಗ್ಗಿನು ಅಂಚ ಬೊಕ್ಕ ದಾದ ಪುರ ವಿಶೇಷ ರಜೆ ಒಂಜೆಂಚ ಮುಗ್ಗಿಯೋಣ ಒಂದಿಜ್ಜಿ ಕುಂಟರ್ದ್ಯ ಬೊಕ್ಕ ಪೂರ ಉಂಡತೆ ಒಂಜನಾಕ್ಲೆ ಬೇಲೆ ಬನ್ನಾಗ ಚೂರು ಅಡಿಪರೆ ದೆಕ್ಕರೆ ಮಾತಿಪ್ಪುಂಡು ಅಂಚ ಒಂತೆ ಅವು ಮಲ್ತದಾದ ಬೊಕ್ಕ ವಾರದ ಸಲಕರಣೆ ಮಲ್ಪುಂಡತಿ ನನ್ನ ಮುಂಚಿದ ತೊಟ್ಟುದೆತ್ತಿದಿವೋಡು ಮತ್ತು ಬೊಕ್ಕ ಸಾಮಾನು ಮತ್ತು ಕಜಿಪ್ಪುದ ಮತ್ತು ಸಾಮಾನು ಇಪ್ಪುಂಡತೆ ಅವು ಒಂಚೂರು ಕ್ಲೀನ್ ಮಾಡ್ತದೆ ಇದು ಮತ್ತು ಮಲ್ಪೊಡು ಅಂಚ ಬೇಲೆ ಒಂಚೂರು ಆಯ್ತು ಈ ಡೇಟ್ ನಿಗುಳ್ಳ ಪಾತ್ರೆಗ ಅಂದು ಬರ್ತೀನಿ. ഞാനൊന്ന് മേക്കപ്പ് മൽത്ത് കുൽದೆ വീഡിയോ മൽപ്പുക ಅಂದು ಎನ್ನ ಯೂಟ್ಯೂಬ್ ಚಾನಲ್ ಉಂಡು ಪ್ರತಿ ಸ್ಟೈಲ್ಸ್ ಬಂದು ಬ್ಯೂಟಿ ರಿಲೇಟೆಡ್ ಏರಕ್ಕೆ ಪೂರ ಇಷ್ಟ ಉಂಡು ಅದಕ್ಕೆ ವಿಸಿಟ್ ಮಲ್ಪೋದಿ ಐಕ್ ವೀಡಿಯೋ ಮಲ್ಪರೆಂದು ಮುರಾಣಿ ಹಿಡ್ದು ಅಂದಾಜಿ ಮಲ್ತಂದಿಲ್ಲೆ ಅಂಚೆ ಪಂಡ ಕಾಲೇಜಿಗೆ ಪೂರ ರಜೆ ಉಂಡಿತ್ತೆ ಅಂಚ ಅದು ವೀಡಿಯೋ ಮಲ್ಪುಗಂದು ಫುಲ್ಲು ಕತ್ತಲೆ ಹಾಕೊಂಡು ಕ್ಲಿಯರೆನ್ಸ್ ಬರೋಡತ್ತೆ ವಾಯ್ಸ್ ಕೇಳೋಡು ಮೇಕಪ್ ಮಲ್ಪಿನಾಗ ಅವಡು ವೀಡಿಯೋ ಮಲ್ಪಿನಾಗ ಕ್ಲಿಯರೆನ್ಸ್ ಬರೋಡು ಪಂಡ ಎಲ್ಲ ಮಲ್ಪುಗ ಅಂದೆಂದು ಇನ್ನು ಸಂಡೆ ಮುಟ್ಟ ಬರ್ತೇನೆ ಇನ್ನಿಲ್ಲ ಅಂಚೆನೆ ಮೇಕಪ್ ಮಲ್ದು ಕುಲ್ದೆ ವಿಡಿಯೋ ಹಾಕೊಂಡು ತೋಜುಜಿ ಫುಲ್ ಕತ್ತಲೆ ಆಗ್ತೇನೆ ಎಂಚ ಮಲ್ಪುನೊಂದು ಯೋಚನೆ ಮಲ್ಪುನು ಎಲ್ಲ ಬಕ್ಕ ನಾನು ಎಲ್ಲೆದ್ದು ಕಾಲೇಜ್ ಸ್ಟಾರ್ಟ್ ಆವು ತುಕ ಇನ್ನು ಮಲ್ಕೊಡೊಂದುಲ್ಲೆ ತುಕ ಚಾನಲ್ ವಿಸಿಟ್ ಮಲ್ಪಲೆ ಅಂಚಿನ ಇಂಕ ಸಪೋರ್ಟ್ ಮಲ್ಪಲೆ ಅಂಚಿನ ನನ್ನ ಅಮ್ಮಗ್ಲ ಸಪೋರ್ಟ್ ಮಲ್ಪಲೆ ಒಂದು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ನನಗೆ ನಾ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಪೂರ ಶೇರ್ ಮಲ್ಪಲೆ ಅಂಚನೆ ತೂಂದಿಪ್ಪೊಲಿ ಇತ್ತಿತ್ತೆ ಅಮ್ಮ ವೀಡಿಯೋಸ್ ಮಲ್ತಂದಿಲ್ಲೆ ಕಂಟಿನ್ಯೂ ಆದ ಡೈಲಿ ವ್ಲಾಗ್ ನಿಕ್ಲೆ ಪೂರ ಇಷ್ಟ ಆಪುನೊಂದೆಂದ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಅಪ್ಪಾಗ ಇಂಕ್ಲೆ ಸಪೋರ್ಟ್ ಮಲ್ತಿಲೆಕ್ಕ ಆಪುಂಡು ಇನ್ನು ಪಿದಾಯಿ ಓಡೆಲ್ಲ ಪೋತುಜಿ ಇಲ್ಲದನೆ ಒಂದು ಬೇಲೆ ಮಲ್ಪುನೇ ಪಣ್ಣಿನಿ ಮತ್ತು ಕುಂಟು ಪೂರ ಅರ್ಧನಾಗ ಹೊರದು ಇಪ್ಪುಗ ವೀಡಿಯೋ ಮಲ್ಪುಗ ಅಂದಿತ್ತ ಬರ್ಸಾನೆ ಬರೋದುಂಡತೆ ಅಂಚದು ತುಲೆ ಬರ್ಸ ಬರೊಂದೇ ಉಂಡು ಅಂಚದು ವೀಡಿಯೋ ಮಲ್ತಿದ್ವಿ ಬರ್ಸನಿಕ್ಕೆ ತೂಂದು ಎಪ್ಪರತ್ತೆ ವೀಡಿಯೋ ಹೊಡೆದ ತೂಪು ಅಂಚ ಕುಂಟು ಪೂರ ಅರ್ಧ ದಾಣೆ ಕುಂಟು ಪಾಡ್ರೆ ಜಾಗೆ ಅವು ಜೊತೆ ನುಂಗುಣ ನಿಕ್ಲ ಪುರ ಕುಂಟು ನುಂಗುದಿಲ್ಲ 3 ದಿನ 4 ದಿನ ಓಡಾಪುಂಡು ಕುಂಟು ನುಂಗೋಡಂಡ 4 ದಿನ ಪೂರ ಓಡಾಪುಂಡು ಆ ಒಂಚಂಡ ವೀಡಿಯೋ ತುಕ್ಕತೆ ತುಲೆ ಪೂರಿ ಮಲ್ತದೆ ಯಾನು ಮಲ್ಲ ಮಲ್ದಜಿ ಎಲ್ಲೆಲ್ಲೇ ಮಲ್ತದೆ ಶೋಕ್ ಆತನು ಐಕೆ ದಾದ ಪಾಡ್ದೆ ಪನ್ನಾಗ ನಮ್ಮ ನೀರಿಗೆ ಒಂತೆ ನೀರಿಗೆ ಏತು ನೀರು ಬೂಡ ಆತ ನೀರಿಗೆ ಒಂತೆ ಉಪ್ಪು ಸಕ್ಕರೆ ಬೊಕ್ಕ ಸೋಡಾ ಪುಡಿ ಪಾಡ್ದು ಜಾನು ಒಂತೆ ತಾರದ ಎಣ್ಣೆ ಪಾಡ್ದು ಎಣ್ಣೆ ಊಲು ಹಾಪುಡು ತಾರದ ಎಣ್ಣೆ ಪಾಡ್ದು ಹಿಟ್ಟು ಎತ್ತು ಬೂಡೈಕೆ ಸರಿಯಾದ ಕಲಪೋಡು ಕಲತೊಂದು 10 ನಿಮಿಷ ದಿವೋಡು ಒಂದು ತುಲೆ ಬಾಜಿ ಮಲ್ಪರೆ 4 ಬಟಾಟೆ ತೊಂದೆ ಒಂತೆ ನೀರುಳ್ಳಿ ಒಂತೆ ಕೊತ್ತಂಬರಿ ಸೊಪ್ಪು ನೆಟ್ಟು ತುಲೆ ಒಂತೆ ಇಂಗು ಒಂತೆ ಮಂಜಲ್ದ ಪುಡಿ ಬೊಕ್ಕ ಉಪ್ಪುದ ಪುಡಿ ಪಾಡ್ದೆ ಅವೇನು
ಲಾಯ್ಕ್ ಮಲ್ತು ನಮ್ಮ ಕಲತು ದೀವಂದೆ ದಾಯ ಪನ್ನಗ ನಮ್ಮ ಅಂಚೆನೆ ಉಪ್ಪು ಪಾಂಡ ಮುಂಜಿನ ಸೈಡ್ ಪೂರ ಒಂದು ಉಂಡತೆ ಅದಕ್ಕೋಸ್ಕರ ನೆಟ್ ರಡ್ಡು ಕಾಯಿ ಮುಂಚಿ ಪಾಡ್ದೆ ಸಣ್ಣ ಕಟ್ ಮಲ್ತು ಪಾಡ್ದೆ ಅವು ಖಾರ ಇಜ್ಜಿ ಅಂಚದ ರಡ್ಡು ಕಾಯಿ ಮುಂಚಿ ಪಾಡ್ದೆ ನಂಗೆ ಖಾರದ ಮುಂಚಂಡು ಒಂಜೆಯ ಉಂಡು ಬಾಜಿಗೆ ಅಂಚ ಐತ ಬಾಜಿ ಮಲ್ತದೆ ಅವು ಒಗ್ಗರಣೆ ಉಂಡತೆ ಎಣ್ಣೆ ನಮ್ಮ ಬೆಚ್ಚದ್ದಿದ್ದು ಐಕ್ ದಾಸಿಮಿ ಬೋಡಿತ್ತಂಡ ಪಾಡೋಲಿ ಬೊಕ್ಕ ಇಜ್ಜಿಡ ಜೀರಿಗೆ ಪಾಡ್ನಂಡಲ ಪಾಡೋಲಿ ಯಾನ್ ಪಾಡ್ದಿಜಿ ನೀರುಳ್ಳಿ ಮಾತ್ರ ಪಾಡಿಯೆ ನೀರುಳ್ಳಿ ಪಾಡ್ದು ಅವು ಒಂಚೂರು ಬಾಡ್ನಾಗ ಗಿಂಜೆ ಬಾಡ್ನು ಬಿಡ್ಚವು ಒಂತೆ ಬಾಡ್ನಾಗ ನಮ್ಮ ಈ ಕಟ್ ಮಲ್ತಿತ್ತಿನ ಒಂದು ಕಾಯಿ ಮುಂಚಿ ಮಾತ ಪಾಡೋಡು ಪಾಡ್ದು ಈ ಬಟಾಟೆನ ಉಂಡತೆ ಅವೇನು ನಮ್ಮ ಒಂತೆ ಮ್ಯಾಶ್ ಮಾಡ್ತದೆ ಕೈಟೆ ಒಂಚೂರು ಮ್ಯಾಶ್ ಮಾಡ್ತದೆ ನಾನು ನಮ್ಮ ಕುಕ್ಕರ್ಡ್ ಬೇಪಾದಿಪ್ಪತ್ತ ಚೋಲೆದೆತ್ತದಿಪ್ಪತ್ತ ಅವೇನು ಒಂಚೂರು ಇಂಚ ಮ್ಯಾಶ್ ಮಾಡ್ತದೆ ಪಾಡೋಡು ನಮ್ಮ ಪಾಡ್ದದು ಈ ನಮ್ಮ ಕಲತು ದೀತಿನ ಮಂಜಲ್ದ ಪುಡಿ ಒಂದು ಪಾಡ್ದು ಕಲತು ದೀತತೆ ಅವೇನು ಅಕ್ಕಿ ಸೇರ್ಪಂಡು ಅಪ್ಪಗ ಅವು ಒಟ್ಟು ಮಿಕ್ಸ್ ಹಾಕೊಂಡು ಅಂಚ ಶೋಕ್ ಹಾಕೊಂಡು ಎನ್ನ ಕತೆ ನಿಖಲ್ನ ಜೊತೆ ಎಲ್ಲೇ ಬರ್ಪೆ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಬಾಯ್.